ಉಂದು ಜೋಕುಲು ಲೆಕ್ಕನ ಸಂಖ್ಯೆನ್ ಕಲ್ಪೆರೆ ಸುಲಭ ಆಪುಲೆಕ ನಮ್ಮ ತುಳುಟು ಒಂಜಿ ಎಲ್ಯ ಪದ್ಯ ರಚನೆ ಮಲ್ತಿನಿ. ಒಂಜಿ ರಡ್ಡ್ ಕಣ್ಣುಲು ರಡ್ಡ್, ಮೂಜಿ ನಾಲ್ ಪಿಜಿನುದ ಸಾಲು, ಐನ್ ಆಜಿ ಕಂಡೊಡು ನೇಜಿ, ಏಳು ಎನ್ಮ ಬೂರಡೆ ಡಮ್ಮ, ಒರುಂಬ ಪತ್ತ್ ಕೈಟ್ ಬಿರೆಲ್ ಪತ್ತ್, ಒಂಜೆಡ್ದ್ ಪತ್ತ್ ಪೊರ್ಲಾಂಡ್, ಗೊಬ್ಬುದ ಲೆಕ್ಕ ಮುಗಿದಾಂಡ್. ಉಂದು ಬಿರೆಲ್ಡ್ ಜೋಕುಲು ಒಂಜಿ ರಡ್ಡ್ ಮಂತೊಂದು ಐನ್ ಪನೊಂದು ಪೋವೊಲಿ. ಅಪಗ ಸಂಖ್ಯೆಲುಲ ಗೊತ್ತಾಪುಂಡು. ನಮ್ಮ ಕನ್ನಡ ಒಂದೆರಡು ಬಾಳೆಲೆ ಎರಡು ಹೋಯ್ತು. ಅಂಚನೆ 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 ತುಳುಟು ಇಂಚ ಮನ್ಪೊಲಿ ಇಂದ್. ಅವು ಒಂಜಿ ಬಾರಿ ಎಫೆಕ್ಟಿವ್ ಅಪಗದ ಜೋಕ್ಲೆನ ಸಾಹಿತ್ಯದ ಪದವು. ಅಂದ್. ಅವೇ ಅವು ಸಾಲ್ ಅಪಗ ಕಲ್ಪನೆ ಇತ್ತೆಲ ಬಾಯಿಲ ಬಾಯಿಪಾಠ ಉಂಡು, ಬಾಯಿಪಾಠ ಬರ್ಪುಂಡು. ಅಂದ್ ಅಂದ್ ಅಂದ್. ಅಂಚನೆ ತುಳುಟ್ಲ ನಮ್ಮ ಜೋಕ್ಲೆಗ್ ಒಂಜಿ ಕೊರೊಡು ಪಂಡುದು ಇಂಚ ಬರೆತಿನಿ. ಓಕೆ.